ನಂಬೊಲಿಗೆದ ನಿರೆಲು ಬದ್ದ ತುಡರು ಮಾಯದ ಶಕ್ತಿ ಕಾಣಿಕದ ಮಣ್ಣುಡು ದೈವೊಲೆನ ಚಿತ್ತ ದೇವೆರೆನ ಅಭಯ ಪಡ್ಡಾಯಿ ಚಿಮಗಾಳಿಡ್ದು ಮೂಡಾಯಿ ಗಟ್ಟದ ಪಚ್ಚೆ ತುತ್ತೈತದ ನಡುಟಿತ್ತಿ ಜನಮಾಲಿನ ಮೆತ್ತನದ ಮನಸ್ಸು ಪಗ್ಗು ಬೇಷ ಕಾರ್ತೇಲ್ ಆಟಿ ಸೋಣ ಕನ್ಯಾ ಬೋಂತೇಲ್ ಜಾರ್ದೆ ಪೆರಾರ್ದೆ ಪೊಯಿಂತೇಲ್ ಮಾಯಿ ಸುಗಿ ಉಂದು ತಿಳುವೆರೆನ 12 ತಿಂಗೊಲ್ದ ಕಾಲ. ಆಟಕೂಟ ನೇಮ ತಂಬಿಲ ಕಂಬುಳ ಕೋರಿದ ಕಟ್ಟ ನಡಪಿ ನಮ್ಮ ಬೂಡುದ ಐಸಿರದ ತುಳುವನಾಡುಗು ಐತನೆ ಆಯ್ನಂಚಿನ ಪೊರ್ಲ ಪೊಲಿಕೆದ ನಂಬೊಲಿಗೆಲ ಉಂಡು. ಕಾಡ ಪುರ್ಪದ ಕಮ್ಮನೆಗು ತೋಡ ನೀರ್ದ ಪನಿ ತಲ್ತು ಉಡಲ್ದ ಭಕ್ತಿಗು ಗೇನದ ನುಡಿಯಾಯಿ ನಾಡು ನಮ್ಮ ಈ ತುಳುವ ನಾಡು. ಮಾಯಿಡ್ದು ಬೊಕ್ಕ ಮರಿಯಾಲ ಆಟಿಡ್ದು ಬೊಕ್ಕ ಅರೆಗಾಲ ಪಂಡಿ ತುಳುವೆ. ಬೊಲ್ಪು ಉದಿಪುನ ದುಂಬು ಮನೆ ಮಂಚಾವುಡು ನೆಲೆಯಾಯಿನಂಚಿನ ಸತ್ಯೊಲೆಡ ಸ್ವಾಮಿ ಸತ್ಯೊಲೆ ಪಂದು ಸುಗಿತು ಕಿದೆಟಿತ್ತಿ ಎರುಬೋರಿ ಪೆತ್ತಲೆಗ್ ಅಸರ್ಗ್ ಅರ್ಕಂಜಿ ಬಡವುಗು ಬೈತನುಪ್ಪು ಪಾಡ್ದು ನುಗ ನಾಯರು ಪತ್ತೊಂದು ಎರುಬೋರಿ ಕಟ್ಟದು ಅರ್ಲ ಇರ್ಲ ದತ್ತದು ಕಟ್ಟ ಪುನಿಟ್ ತಂಜನದ ತೆಲಿಗಂಜಿ ಪರೊಂದಿತ್ತೆ. ಕೈಬುಲೆಯಾನಗ ಬತ್ತಂಡು ಆಟಿ ಅಕ್ಕಸದ ಕತ್ತಲೆದ ಮುಗಲು ಕಿರಿಕಿಟುದು ಬರ್ಪಿ ಬರ್ಸದ ದೊರಿಪು ತಿಗಲೆ ದಸಕ್ಕ ಪಂದು ಆಪಿನಂಚಿನ ತೆಡಿಲು ಒಂದು ಆಟಿ ತಿಂಗಳುದ ಪ್ರಕೃತಿದ ಐಸಿರ. ಮಿತ್ತದಿಂಡ ಕಕ್ಕೆ ಕೊನವು ತಿರ್ತದಿಂಡ ಪಿಜಿನು ಕೊನವು ಪಂದು ಮೋಕೆದ ಜಕ್ಕೆಲ್ಡು ಪೊನ್ನನು ಸಾಂಕಿನ ಅಪ್ಪೆ. ಪೊಣ್ಣು ಮಗಲು ಪ್ರಾಯಪೋದು ಮದಿಮೆದ ಪೊರ್ತಾನಗ ಕೈಪತ್ತಿ ಕಣ್ಣನನ ಇಲ್ಲಗ ಕಡಪಾದು ಕೊರ್ನಗ ಕಡೆ ಕಣ್ಣಡು ಕೊಡಿ ದುಕ್ಕಾದಿ ಒಂದು ಪೊಣ್ಣು ವಚ್ಚಿದು ಕೊರ್ದು ಕಡಪಾವೇರು. ಅಂಚಿನ ಹೊಸ ಮದಿಮಾಲೆನು ಆಟಿ ಕೊಲ್ಲರೆ ಅಪ್ಪೆ ಇಲ್ಲಡೆ ಕಡಪಾವ್ನ ಕ್ರಮಲ ನಮ್ಮ ತುಳುನಾಡುಡು ಆಟಿ ತಿಂಗೊಳ್ಡು ನಡತೊಂದುಂಡು. ಆನಿದ ಕಾಲಡು ಬಿರ್ಸೆ ಆದಿತ್ತಿನ ತುಳುವೆ ಬಂಗದ ಕಾಲಡು ತನ್ನ ಮಗಲು ಕಂಡನೆ ಇಲ್ಲಡು ಬಡಪತದ ಬಂಗ ಬರ್ಪಿನ ಬೊರ್ಚಿ ಪನ್ಪಿ ಒಂಜೇ ಕಾರಣ. ಆಂಡ ಬೊಕ್ಕೊಂಜಾದು ಆ ಪೊರ್ತು ಕಣ್ಣನೆ ಬೊಡೆದಿ ಒಟ್ಟು ಸೇರಿದು ಪೊಣ್ಣು ಬಂಜಿನಾಲು ಆಯಂಡ ಒಂಬ ತಿಂಗೊಲಾನಗ ಬೆಚ್ಚದ ಪೊರ್ತು ಪೆದ್ದರೆ ಬಂಗ ಆವು ಪನ್ಪಿ ವಿಚಾರಲ ತುಳುವೆರಡ ಇತ್ತುಂಡು. ಅಂಚಾದು ತುಳುವ ಪೊಣ್ಣು ಮಗಲು ಅಪ್ಪೆ ಇಲ್ಲಡು ಆಟಿಕ್ರಮಟ್ಟು ಪಾಲು ಪಡೆಯೊಂದಿತ್ತಲು. ನಾಯಿದ ಸೀಕು ಬೊನ್ನೆಡು ಕರಿಪೆ, ಪೆತ್ತದ ಸೀಕು ಪಜಿರುಡು ಕರಿಪೆ, ಪುಚ್ಚದ ಸೀಕು ಪೆರ್ಪುಡು ಕರಿಪೆ, ನರಮಾನಿ ಸೀಕ್ನು ಕೊಡಿ ಮರ್ದುಡು ಕರಿಪೆ ಪನೊಂದು ತುಳುವೆರೆಗು ಧೈರ್ಯದಿಂಜಾದು ಪ್ರತಿ ಇಲ್ಲಗು ಮೋನೆಗು ಬನ್ನ ಕಾರ್ಗಿಜ್ಜೆ ಪಾಡುಂದು ಆಟಿದ ಮಾಯೆ ಆಟಿಕಲೆಂಜೆ ಬರ್ಪಿನ ಪುರ್ಲು ನಮ್ಮ ಮನ್ನ ಕಮ್ಮಿನದ ರಂಗ್ ಅಂದ್ ಪ್ರತಿ ಇಲ್ಲಗು ಬತ್ತದು ಇಲ್ಲದಕ್ಕುಲಿನ ಪೋಡಿಗೆಗು ಧೈರ್ಯದಿಂಜಾದು ಅರಿ ಬಾರು ವಸ್ತುಲೆನಗೆ ತೊಂದು ಪೋಪಿ ಆಟಿಕಲಿಂಜೆ ತುಳುವೆರಿನ ಜನಪದದ ಪರಪೋಕುದ ಪರತಿರ್ಲ ಕಟ್ಲೆ ದೈವ ಕಟ್ಲೆಡು ಆಟಿ ತಿಂಗೋಳ್ಡು ದೈವಲಿಗು ಒವ್ವೆ ರೀತಿದ ಕೋಲ ನೇಮ ತಂಬಿಲ ಕಚ್ಚ ಇಜ್ಜಿ ದೈವಲು ಗಟ್ಟ ಮಿತಡುವ ಪನ್ಪಿ ನಂಬುಲಿಗೆ ನಮ್ಮ ತುಳುವೆರಡ ಇನಿಕ್ಲ ಉಂಡು. ಬೆನ್ನಿದ ಬ್ಯಾಲದಂಚಿ ಒಂದುನ ತುಳುವೆ ಆ ಒಂಜಿ ತಿಂಗಳು ತನ್ನ ಇಲ್ಲಡು ಒವ್ವೆ ರೀತಿದ ಮದ್ಮೆ ತಮ್ಮನ ಬಾಯ್ಕೆ ಮಲ್ಪುಜೆ. ಆಟಿಡ್ ಅಟ್ಟ ಪೊಲ್ಲಿಂಡ ಸೋನುಡು ಸೊಂಟ ಪೊಲ್ಯುಂಡುಗೆ. ಆಟಿಡ್ ಬುಲೆ ಸರಿ ಬತ್ತಂಡ ಅಟ್ಟ ದಿಂಜುಗೆ. ಸೋನುಡು ಕೈಪೈ ಆನಗ ಬರ್ಸದೋರಿಂಡ ಬುಳೆ ಕೈಕ್ ತಿಕ್ಕಂದೆ ನರಮಾನಿ ಬೆನಿ ಬೇಲೆಡು ಫಲ ತಿಕ್ಕಂದೆ ಸೊಂಟ ಪೊಲ್ಯುಂಡು ಪನ್ಪಿನ ಪಾತೆರಲಾ ಉಂಡು. ಆಟಿಡು ದೊಂಬು ಕಾಯುಜಿಗೆ. ದೊಂಬು ಕಾಯಿಂಡ ಆಣೆದ ಬೆರಿ ಪುಡವು ಪನ್ಪುನೆಲ್ಲ ನಮ್ಮ ಹಿರಿಯಕಲು ಪನೊಂದು ಬೈದೇರಿ. ಪಾಲೆದ ಕೆತ್ತದ ಮರ್ತ ಕೈಪುಂಡಿಯೇ ನರಮಾನಿ ಸೀಕ್ ಸಂಕಟ ಕರಿಪುಯೇ ಮೆತ್ತದ ಗಂಜಿದ ತಾರಾಯಿ ಪೇರ ಪೆರ್ಪು ಪಾಯಸದ ಸಂಪು ಬಂಜಿತು ಕರಿತಂಡಿಯೇ ಅಂದು ಆಟಿದ ಅಮಾವಾಸ್ಯೆ ಆಟಿ ತಿಂಗುಲ್ದ ಇಸೇಸವಾಯಿನ ದಿನ. ಅಮಾವಾಸ್ಯದ ದುಂಬುನಾನಿ ಪಾಲದ ಮರತ ಸುತ್ತ ಜಾಗ ಮಲ್ತದು ಮರತ ಗುರುತು ತೀರು ದಿನತ್ತ ಬೊಲ್ಪು ಬೂರುಡಾಂಡ ಒರ್ಪುಳಿ ಪೋದು ಕಲ್ಲಡು ಗುತ್ತುದು ಕೆತ್ತೆಗೆತ್ತೆರು ಇಲ್ಲಗು ಬತ್ತದು ಓಮ ಎಡ್ಡೆ ಮುಂಚಿ ಬೊಳ್ಳುಳ್ಳಿ ತೊಟ್ಟುಗು ಕೆತ್ತೆ ಪಾರ್ದು ಕಡೆಪಿ ಕಲ್ಲಡು ಕಡೆದು ಬೊಲ್ಲು ಕಲ್ಲುದ ನೆಸಲು ಪಾರ್ದು ದೈವ ದೇವರಿಗೆ ದೀದು ನರಮಾನ್ಯ ಉಡಲ್ಗ್ ಗೆತೊಂಡಿರು ನಮ್ಮ ತುಳುವೆರು. ನಾಲಾಯ್ದ ಕೈಪೆಗ್ ಬೆಲ್ಲದ ತುಂಡು ಬಂಜಿಸು ಕರಿಪಾಯಿರೆ ಮೆತ್ತೆದ ಗಂಜಿ ಆಟಿದ ಅಡು ಬಳಸುನ ಕಮ್ಮೆನ ರಾವುಗು ಕೋರಿ ಕಡ್ಪಾದು ಕುಲೆಕುಲೆಗು ಬಲಸುನ ಪೊರ್ಲು. ಬಡಪತ್ತುದ ಕಾಲದ ಬಂಜಿದ ಪಡಿಕ್ ತಜಂಕ್ ಕೇನೆ ಸಾಂತನಿ ಗುಜ್ಜೆ ಮಾಂದ್ರ ಮರಸೇವುದ ಪತ್ರೊಡೆ ತೇವುದ ತೇಟ್ಲ ಉಪ್ಪಡು ಪಚ್ಚಿಲು ಕಮ್ಮೆನ. ಬೊಲ್ಲ ಬರ್ಸಗ್ ಕೆದು ತೋಡು ದಿಂಜಿನಗ ಉಬೆರ್ಪೋದು ಡೆಂಜಿ ತೋಡ ಮೀನು ಕಜಿಪುದ ಕಮ್ಮೆನ. ಮಣ್ಣ ಬಿಸಲದ ಉಲೈ ಕಂಡದ ನರ್ತೆ ಗುಲ್ಲದ ಪುಂಡಿ ಕಜಿಪುದ ಗಮ್ಮತ್ತು. ಅಟ್ಟೊಡಿತ್ತಿ ಚೆನ್ನಮಣೆನು ಪಿದೈಗೆತ್ತು ಮಂಜೊಟ್ಟಿ ಕಾಯಿ ಪಾರ್ದು ಗೊಬ್ಬಿ ಚೆನ್ನಮಣೆತ ಗೊಬ್ಬುಡು ಬೆಸರ್ದ ಜನಕುಲೆ ಮೈಮನ ಇರ್ಮೆನ. ಓಲು ತಿಕ್ಕು ಈ ಪೊರ್ಲ ಕಟ್ಟಪಾರ್ದ ಜನಕುಲೆ ಜೀವನ ತೂವಡು ತುಳುವಪ್ಪೆನ ಮಣ್ಣ ಕಲೆ ಕಾರ್ಣಿಕ. ಆ ಕಾಲದ ಪೊರ್ಲ ಆಟಿದ ಗಮ್ಮತ್ತು ಓಲುಂಡು ಇನಿತ ದಿನ. ದೈಬೂರು ಕರ್ತಿನರ ಮಾನಿಗ್ ಬರ್ಸರಾಪು ತೋಜುನ ಕಮ್ಮಿ. ಪಾರು ಪಡಿಲು ಬೂರಿನ ಕಂಡ ಚೊಂಬುದ ಬಾಜನ ತೋಜುನೆ ಇಜ್ಜಿ. ಮನ್ನ ಬಿಸಲೆಡು ಕಜಿಪುದ ಕಮ್ಮೆನೆ ಇಜ್ಜಿ. ಮುತ್ತಿ ಎಸಲ್ದ ಪುರ್ಪಗ ಒಲಿಯುನ ದೈವೊಲೆ ಕಾರ್ನಿಕ ಆಡಂಬರದ ಒರುಟು ಮದೆ ಸೇರಿಂಡು. ಒಂಜಿ ದಿನ ಕೆಸರಡು ಪೊರ್ಬುದು ಆಟಿದ ದಿನತ ನೆಂಪು ಮಾತ್ರ. ಪೇಂಟೆದ ಕಾರುಬಾರಡು ಆಟಿದ ತಮ್ಮ ನಡೋರ ತಿಕ್ಕು ಆನಿದ ತೆನಸ್. ಒರಿಯೋಡನ್ನ ಒರಿಯೋಡಕ್ಕ ಆಟಿದ ಕಟ್ಲೆ, ಒರಿಯೋಡನ್ನ ಒರಿಯೋಡಕ್ಕ ಬೆನ್ನಿದ ತಿರ್ಲು. ನನ್ನ ದುಂಬುದ ಜನಮಾನಿಲೆಗ್ ಆಟಿದ ದಿನ ಎಂಚ ಇತ್ತುಂಡು ಪನ್ಪಿ ಈ ಒಂಜಿ ಎಲ್ಯ ಪೊಲಬು ಆಟಿದ ನೆಂಪು ಪನ್ಪಿ ಪುರಪುದ ಒರುಟ್ಟು. ಹೊಸ ಸೊರಕುಲೆ ಕಿನ್ನಿ ನಾಲೈದ ಈ ಮದಿಪು.